ಕಾರ್ಯಕ್ರಮಕ್ಕೆ ಪ್ರೀತಿಪೂರ್ವಕವಾಗಿ ಸ್ವಾಗತ ಮಾಡ್ತೇನೆ. ದೇವಪ್ರಸಾದ್ ಶೆಟ್ಟಿ ಬೆಳಕು ವೇದಿಕೆಯುಳ್ಳಾರೆ ದುಮ್ಮಗು ಜಿಲ್ಲಾ ಕಂಬಳ ಸಮಿತಿದ ಗುರುವಾದ ಇದು ಎರಡು ನಮ್ಮ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರದ ಶಾಸಕರು ಡಾಕ್ಟರ್ ಭರತ್ ಶೆಟ್ಟಿ ಶಾಲ್ಪಾಡಿ ಸ್ವಾಗತ ಮಾಡ್ತಾರೆ. ಹಾಗೆ ಜೊತೆಗೆ ಗೌರವವನ್ನು ಸಲ್ಲಿಕೆ ಮಾಡ್ತಿದ್ದಾರೆ. ಅಂಚನೆ ಸಮೀರ್ ಶೆಟ್ಟಿ ಇಪ್ಪೂರು, ಅಂಚನೆ ಸಮಿತಿದ ಮತ್ತು ಪದಾಧಿಕಾರಿಗಳು, ಸುಕ್ಷೇತ್ರ ವಿಭಾಗದ ಕೋಶಾಧಿಕಾರಿ ಶ್ರೀ ಪದ್ಮರಾಜ್. ನಾಡಾಜಿ ಉಮಾವತಿ ಶೆಟ್ಟಿ ಶಾಲೆದ ಮಾನದಿಗಾರಿಕೆ ಮಾನದಿಗ ಸಹಾಯ ಮಾಡ್ತದಲ್ಲ. ಅಂಚನೆ ಕಬ್ಬಳದ ಒಂಜಿ ಪೆರ್ಮೆದ ದ್ಯೋತಕ ಆದುಪ್ಪನ ಚಿತ್ತನ ಉರಬಡು ದಿನ ನೆಪದ ಕಾಣಿಕೆ ಉಮಾವತಿ ಶೆಟ್ಟಿ ಕೊಪ್ಪನ ಮುಖಾಂತರ ನನಗೆ ಮಾನದಿಗೆ ಸಂದಾಯಿತ ಮಾಡ್ತದಲ್ಲ. ನಾಡಾಜಿ ಗೊತ್ತು ಉಮಾವತಿ ಶೆಟ್ಟಿ. ಬೆಸ್ಟ್ ಕೆಡೆಟ್ ಪ್ರಶಸ್ತಿಯನ್ನು ಪಡೆದಿರುವ ತಂಡ ನವದೆಹಲಿಯ ಗಣರಾಜ್ಯೋತ್ಸವದ ಪಥಸಂಚಲನ ಭಾಗವಹಿಸಿದ ಹೆಗ್ಗಳಿಕೆ ಮೇರಿನ. 2003ಕ್ಕೆ ಮೂಜೆರ್ದು 2011ರ ಮುಟ್ಟ ಭಾರತದ ಸೇನಡು ದೇಶ ಸೇವೆ ಮಾಡಿದ ನಮ್ಮ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಧರಿ. ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘ, ಭಾರತೀಯ ಜನತಾ ಪಕ್ಷಡು ವಿವಿಧ ಹುದ್ದೆಯನ್ನು ಪಡೆದ ಈರು ಪ್ರಸ್ತುತ ಭಾರತೀಯ ಜನತಾ ಪಕ್ಷದ ರಾಜ್ಯ ಪ್ರಧಾನ ಕಾರ್ಯದರ್ಶಿಯಾದ ಆಯ್ಕೆಯಾದ ಕಲ್ಲಿನ 6 ವರ್ಷ ನಡೆದಿರ ಮಂಗಳೂರಿನಲ್ಲಿ ಟೆಸ್ಟ್. Last gate, last gate, last gate. ಕುಪ್ಪುಲೆ ಪಕ್ಕ ಮಾಹಿತಿ ಭೌತಿಗಳ ಕಟ್ಟೆ ಕುಪ್ಪುಲೆ ಪಕ್ಕ ಮಾಹಿತಿ. ನೀವು ಒಂದು ದಿನ ಮಾತ್ರ ಇರ್ತಾರೆ. ಕಬ್ಬಳ ಸಾವಿರ ಗಟ್ಟಲೆ ರೇಟಿನ ಜೋರಿ ಖಾಲಿ. ನಾಲ್ಕು ನಂಬರ್ ಅಣ್ಣ. ಶ್ರೀಯುತ ಜೀವನ್ ಕೆ ಮಲ್ಟಿ ಮುಖ್ಯಮಂತ್ರಿ ಮೆಂಬರ್, ಅಂಚನೆ ಜಿಲ್ಲಾ ಅಸೋಸಿಯೇಷನ್ ಅಧ್ಯಕ್ಷರು, ಅವರಿಗೆ ಸ್ವಾಗತ. ಅಂಚನೆ ನವೀನ್ ಶೆಟ್ಟಿ, ಶ್ರೀ ಸತೀಶ್ ಕುಮಾರ್ ಅವರ ಶ್ರೀ ಮಾತನಾಡಿ ಸ್ವಾಗತ. ಶಾರದೆ ಗೌರವಕ್ಕೆ ಕೇಳಿದ್ದಾರೆ. ಶ್ರೀಯುತ ಪ್ರಕಾಶ್ ಪಟ್ಟಣ ನಮ್ಮೊಟ್ಟಿಗೆ ಎನ್ ಪ್ರಕಾಶ್. ಸುರೇಶ್ ರೇಖಲೆಲ್ಲ ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೆ ಈಗ ಮಾತೆಲ್ಲ ಪರವಾದ ಸ್ವಾಗತ ಮಾಡ್ತಾನೆ. ಕಾರ್ಯಕ್ರಮ ಸ್ವಾಗತಿಸೋನಲ್ಲೇ ಅಂಚೆನೆ ನನ್ನೋರಿ ಯುವ ಉದ್ಯಮಿ ಎಸ್ ಎನ್ ಎಂಟರ್ಪ್ರೈಸ್ ನಮ್ಮ ಪುತ್ತಾರಗುತ್ತು ಚಂದ್ರಹಾಸ್ ರೆಡ್ಡಿ ಅಂತ ಹೇಳಿ ಅವರೆಲ್ಲ ಈಗ ಮಾತೆಲ್ಲ ಪರವಾದ ಈ ಕಾರ್ಯಕ್ರಮಕ್ಕೂ ಪ್ರೀತಿಪೂರ್ವಕವಾಗಿ ಸ್ವಾಗತ ಮಾಡ್ತಾನಲ್ಲೇ. ನಮ್ಮ ಕಾರ್ಯಾಧ್ಯಕ್ಷರು ಅಂಚೆನೆ ಜಪ್ಪಿನ ಸ್ಥಳೀಯ ಕಾರ್ಪೊರೇಟರ್ ಆಗಿದ್ದ ಶ್ರೀಮತಿ ವೀಣಾ ಮಂಗಳ ಅವರೇ ಅದೆಲ್ಲ ಈ ಒಂದು ಕಾರ್ಯಕ್ರಮಕ್ಕೆ ನಿಕಲ್ನ ಮಾತೆಲ್ಲ ಪರವಾದ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸೋದಿಲ್ಲ. ಸ್ವಾಗತ ಕೋರೊಂದುಲ್ಲೆ. ಅಂಚೆನೆ ಈ ಕಾರ್ಯಕ್ರಮ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರೊಂದುಲ್ಲೆ. ನಮ್ಮ ಈ ಕಂಬಳ ಯಶಸ್ವಿ ಆವನ್ನ ಐತ ತೀರ್ಪುಗಾರರಿಗೆ ವಿವಿಧ ಹಂತಗಳು ಈ ಕಂಬಳ ಅಂಚಿನ ದಕ್ಷಿಣ ಜಿಲ್ಲಾ ಮಟ್ಟದ ಕಂಬಳದ ಪೂರ್ತಿ ಐತ ತೀರ್ಪುಗಾರನ ಇಡೀ ಮಂಡಳಿಗೆ ನಮ್ಮ ಸಮಿತಿಯ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರಲಿಲ್ಲ. ಈ ಕಾರ್ಯಕ್ರಮವು ಪ್ರತ್ಯಕ್ಷವಾದ ಪರೋಕ್ಷವಾದ 14 ವರ್ಷಗಳ ಸಹ ಬೇತೆ ಬೇತೆ ರೀತಿಯ ಸಹಾಯ ಮಂತಿನ ಮಾತ ಗಣ್ಯಮಾನ್ಯರಿಗೆ ಊರರಿಗಳ ಒಂಜೇ ಪಾತ್ರೆಡು ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರಲಿಲ್ಲ. ಅಂಚನೆ ನಮ್ಮ ಈ ಒಂದು ಈಗಾಗಲೇ ನಮ್ಮೊಟ್ಟಿಗೆ ಸೇರಿಕೊಂಡಿದ್ದಾರೆ ದಿನೇಶ್ ಅವರು, ಜನತಾ ಡಿಲಕ್ಸ್ನ ಮಾಲೀಕರು. ಅವರನ್ನು ನಮ್ಮ ಸಮಿತಿಯ ಪರವಾಗಿ, ನಿಮ್ಮೆಲ್ಲರ ಪರವಾಗಿ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಈ ಸಮಿತಿಯ ಅಧ್ಯಕ್ಷರಾದ ಚೇತನ ಶ್ರೀಯುತ ಅನಿಲ್ ಶೆಟ್ಟಿ ಮನ್ಗುದೋಟ. ಸೊಲ್ಮೆಲು ಅಂಚನೆ ಅಭಿನಂದನೆಗಳು ಕಣ್ಣೂರು ಸುಧೀರ್ ಶೆಟ್ಟರಿಗೆ. ನಾನು ತುಂಬದ ಸನ್ಮಾನದ ಮಾನಾದಿಗದ ಗೌರವ ಪೀಠಕ್ಕೆ ಎದುಕೊಂಡು ಬಂದು ನಮ್ಮ ಕಮಲ ಸಮಿತಿ ಅಧ್ಯಕ್ಷರಾದ ಅನಿಲ್ ಅನ್ನಡ ವಿನಂತಿ ಮಾಡ್ತಂದಲ್ಲ ಶ್ರೀಯುತ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಮೇರಿನ ಸನ್ಮಾನದ ಗೌರವ ಪೀಠಕ್ಕೆ ಸ್ವಾಗತ ಮಾಡ್ಕೊಂಡು ಬಂದು ವಿನಂತಿ ಮಾಡ್ತಂದಲ್ಲ. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರಿಗೆ ಮಾತಿರೋ ಜೋರದ ಕೈ ತಾಕಿದೊಟ್ಟಿಗೆ ಸನ್ಮಾನದ ಗೌರವ ಪೀಠಕ್ಕೆ ಎದುಕೊಂಡು ಬಂದು ಭಿನ್ನಯ ಮಾಡ್ತಂದಲ್ಲ. ಆದ್ಮೇಲೆ ಈ ದೇಶ ಕಾತನ ಅಂಚಿತ್ತಿನವರಿ ವೀರ ಯೋಧಿ ಆತ ತಂದೆ ನಮ್ಮ ಮಾತೆಲ್ಲ ಒಂಜಿ ಪಾತೆರ ಪನ್ಪ ಜೆಪ್ಪೆರ ಪೊನಗ ನಿದ್ರೆ ಮನ್ಪುನಗ ಈ ದೇಶ ಕಾಪನ ವೀರ ಯೋಧ ಸೈನಿಕ ನಿನ್ನೆಲ್ಲ ನುಪ್ಪುದ ಬಟ್ಟದೆದುರು ನಮಕ್ ನುಪ್ಪು ಕೊರ್ಪುನ ಅಂಚಿತ್ತಿನ ಬೆನ್ನಿದಾಯ ನಿನ್ನೆಲ್ಲ ಅಂದ್ ಪ್ರಾಯಶಃ ಈ ಪಾತೆರದ ಉಲ್ಲೇಖದಾಗಿನ ಕೆಂಡ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟರ್ನ ಬದುಕೆಡು ಆರ್ ಈ ದೇಶನ ಕಾತನ ಅಂಚಿತ್ತಿನ ವೀರ ಯೋಧಿಲ ಅಂದ್ ಅಂಚೆನೆ ಕಮಲ ಉಂತವಡೊಂದು ಪನ್ಪುನ ಪೊರ್ತುಡು ಕುಡ್ಲದ ಹೃದಯವಾಗಡು ನಗರಡೆ ಕಮಲನು ಸುರುಮಂತದ ಕಮಲ ಕ್ರೀಡೆಗೆ ಒಂಜಿ ತೆರಣ ದಿಂಜೆಯನ್ ಅಂಚಿತ್ತಿನ ಒರಿ ಕಮಲ ಕ್ರೀಡೆದ ಸಂಘಟಕೆಲ ಅಂದ್ ಅಂಚಿತ್ತಿನ ಒಂಜಿ ಪೆರ್ಮೆ ನಮ್ಮ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರಗುಂಡು. ಆಯ್ತ ಒಟ್ಟಿಗೆ ಈ ದೇಶ ತುಯಿನಂಚಿತ್ತಿನ ಪುಗಾರ್ತದ ವಿಶ್ವವಿದ್ಯಾಲಯ Indian Institute of Management IIM ಇಂದೂರುಡು ಪದವಿನ ಪಡೆಯನ ಎಂಬಿಎ ಪದವಿನ ಪಡೆಯನ ಅಂಚಿತ್ತಿನವರಿ ಪದವೀಧರೆ ಸರಳ ಸಜ್ಜನಿಕೆದ ವ್ಯಕ್ತಿ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರಿ. ಬ್ರಿಜೇಶ್ ಚೌಟೇರ್ ಇಂಚಿನ ಹಲವಾರು ಸೇವೆ ಮಾಡ್ತಿದೆ. ಭಾರತೀಯ ಸೇನೆಯೊಟ್ಟಿಗೆ ದೇಶ ಸೇವೆ ಮಾಡ್ತಿದೆ. ಸಾಮಾಜಿಕ, ಕಲೆ ಬೊಕ್ಕ ಸಾಂಸ್ಕೃತಿಕ ಬೊಕ್ಕ ರಾಜಕೀಯ ಕ್ಷೇತ್ರಗಳು ಈ ಕೊಟ್ಟಿನ ಗಣನೀಯ ಸೇವೆ. ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರಿಗೆ ವೇದಿಕೆಯ ಮಾತಾಡಲಿಕ್ಕೆ ನಮ್ಮ ಸದ್ದಾತ ಮಾಡ್ತೇವಲ್ಲ. ವಿಶಾಲದ ಗೌರವ ಬಿಟ್ಟಿಗೆ, ಬಿಟ್ಟಿಗೆ, ವಿಶೇಷವಾದ ಗೌರವ. ಟೈಮ್ ಮುಗಿದಿಲ್ಲಂತೆ ಯಾಕಂದ್ರೆ ಫಂಕ್ಷನ್ ಅಂತ ಅನೌನ್ಸ್ಮೆಂಟ್ ಬಂದದ್ದೆ ನಮ್ಮ. ಮೈಪೇನ್ ಪದ ಬರ ಬಲೆ ಲಾಸ್ಟ್ ಟಿಕೆಟ್ ಬಲೆ ಕೇಂದ್ರ ಗೊಪ್ಪನ್ಲೆ ಗೊಪ್ಪದ ಕೇಂದ್ರನ್ಲೆ ದೂರ ಉಂತಚ್ಚಿ ಬರ್ಪುಂಡ ಇಜ್ಜ ಗೆತನಡ ಬಚ್ಚಂದು ಯೋಚನೆ ಮಾಡ್ತದು ಅದೃಷ್ಟನ ಕಲೆಯ ನಿಚ್ಚಂಡ ಟಿಕೆಟ್ ಖಾಲಿ ಆಯ್ಬಕ್ಕ ಯೋಚನೆ ಮಾಡ್ತದು. 80 ಗಂಟೆಗೆ ಬರೆದು ಮುಗಿಯುದು. ದೇವರ ಅನುಗ್ರಹ ಮನ್ಪಡ ಬಂದು ವಿನಂತಿ ಮಲ್ತೊಂದು ಈ ವೇದಿಕೆಡೆ ನಮ್ಮ ಮಾನದಿಗೆನ ಸಲ್ಲಿಕೆ ಮಲ್ತೊಂದುಲ್ಲ. ನಮ್ಮ ಜಯ ವಿಜಯ ಜೋಡುಕರೆ ಕಂಬಳ 14ನೇ ವರ್ಷದ ಕಂಬಳದ ಈ ವೇದಿಕೆ ಪನೊಂದು ಕಮಲ ಗೇಪಲ ಶಾಶ್ವತ ಅದು ಪೋಡು ಅಂಚೆನೆ ಮಾತೆರ್ಲ ನೆಕ್ ಸಾಕಾರ ಮಲ್ಪೋಡು ಬಂದು ಎಂಕಲ್ ಅದಾನಿದ ಏಪಲ ಸಪೋರ್ಟ್ ಬಂದು ಎನ್ನ ರೆಡ್ಡು ಪಾತ್ರ ಮುಕ್ತಾಯ ಮಂತದಲ್ಲೇ. ಜೈ ಹಿಂದ್ ಅಂಡ್ ಜೈ ಕಮಲ. Thanks. ನಾಯಕರು ಆತ್ಮೀಯರು ಆಯ್ನ ಪ್ರವೀಣ್ ಚಂದ್ರ ಆಳ್ವೆರ ವೇದಿಕೆ ಉಪ್ಪುನ ಮಾತ ಗಣ್ಯರ ಗಣ್ಯರ ನಗಲೆ ಅಂಜನೆ ಸೇರ್ದಿನ ಮಾತ ಕಂಬಳದ ಅಭಿಮಾನಿ ಬಂಧುಳೆ ಗುತ್ತದ ಪ್ರವೀಣ್ ಚಂದ್ರ ಆಳ್ವೆರ ಮುಖಾಂತರ ಕಾಪಿನ ಮೂಲಿ ಕಂಬಳ ಮಂಗಳೂರು ಮಹಾನಗರ ಪಾಲಿಕೆದ ಶ್ರೀಯುತ ರಾಜೇಶ್ ಶೆಟ್ಟಿ ಆರಾಧ್ಯ ನಿರ್ದೇಶಕರು ಶ್ರೀಯುತ ಕಿರಣ್ ಕುಮಾರ್ ಸರ್. ಶ್ರೀಯುತ ಸುರೇಶ್ ಚಂದ್ರ ಶೆಟ್ಟಿ ಎಚ್ಎಂಎಸ್ ಸುರೇಶ್ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟಿ ಜಬ್ಬು ಮಣಕತೋಟ ಗುತ್ತು ಸಾಕ್ಷಿ ಅನಿಲ್ ಶೆಟ್ಟರ್ನ ಎ ಬಿ ಎಲ್ ಎನ್ ಪರವಾದ ಜಬ್ಬು ಮಣಕತೋಟ ಗುತ್ತು ಸಾಕ್ಷಿ ಅನಿಲ್ ಶೆಟ್ಟಿ, ಬೋಳದ ಗುತ್ತು ಎ ಎಲ್ ಎನ್ ಪರವಾದ ಬೋಳಗುತ್ತು ಸತೀಶ್ ಶೆಟ್ಟಿ, ಮಂಜೇಶ್ವರ ಉದ್ಯಾವರ ಪದ ಶರತ್ ಕುಮಾರ್, ಗೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರಿ, ಬೆಳಿಪಾಡಿ ಕೈಪ ಕೇಶವ ಮಂಕ ಭಂಡಾರಿ, ತಲಪಾಡಿ ಪಂಜಾರ ಕೀರ್ತನ ರವೀಂದ್ರ ಪಟೇಲ್ ಮಾರಪ್ಪ ಭಂಡಾರಿ. ನಾಡಾಜಿ ಗುತ್ತು ಕೋಮಲವತಿ ಶೆಟ್ಟಿ ಶಾಲೆದ ಮಾನ ಮಾನದಿಗೆ ಸಹಾಯ ಮಾಡ್ತದಲ್ಲ. ಅಂಚನೆ ಕಬ್ಬಳದ ಒಂಜಿ ಪೆರ್ಮೆದ ದೇವತ ಕಾದುಪ್ಪನ ಚಿತ್ತನ ಉರಬಡ್ಡು ದೇನ ನೆಂಪುದ ಕಾಣಿಕೆ ಉಮಾವತಿ ಶೆಟ್ಟಿ ಕೊಪ್ಪನ ಮುಖಾಂತರ ನನಗೆ ಮಾನಾದಿಗೆ ಸಂದಾಯಿತ ಮಾಡ್ತದಲ್ಲ. ನಾಡಾಜಿ ಗುತ್ತು ಉಮಾವತಿ ಶೆಟ್ಟಿ. ಅಂಚನೆ ಲಯನ್ ಮೋಹನ್ ರೈಕುಲ್ ನಮ್ಮೊಟ್ಟುಗಲ್ಲೇರೆ ಖ್ಯಾತ ಮರವಡಿ ಕೆಳಗಿನ ಮಲಕಿದ್ದೆ ಶಮಿ ಪೂಜಾರಿ ದೊಡ್ಡ ಮರದಲ್ಲಿ ವಿಜಯ ಕರೆಟ್ ಜಯ ಕರೆಟ್ ಅನಂತಾಳಿ ಬಾಕಿಲ ಜನಾರ್ದನ್ ಮೋಹನ ಪೂಜಾರಿ. ವಿಜಯ ಕರೆತ ವಿಜಯ ಕರೆತ ವಿಜಯ ಕರೆತ ಮರವಡಿ ಕೆಳಗಿನ ಮನೆ ಕೃತೇಶ್ ಅನ್ನಿ ಪೂಜಾರ ಎರಡನೇ ನಂಬರ್ಗಳು 12:34 13:83 ಅನಂತಾಳಿ ವಯಸ್ಸು ವಯು. ನಾವೆತ್ತ ಎಲ್ಲಿ ವಿಭಾಗದಲ್ಲಿ ಐನಾರು ಸಾಲು ಮಾತ್ರ ಬಾಕಿ ಇತ್ತು. ಬಲುಕ ಮಲ್ಲ ವಿಭಾಗದ ಯಜಮಾನರು ನಾವೇ. ಒಂದು ಬಂಗಾರದ ಪವನ್ ಕೊರತು ಸಹಕಾರ ಮಾಡ್ತಿದ್ದಾರೆ. ಮೇರೆಗೆ ಜಪ್ಪನ ಮಗರು ಜಯ ವಿಜಯ ಜೋಡುಕರ ಕಂಬಳ ಸಮಿತಿ ಬರುವುದು ಅಭಿನಂದನೆ ಸಲ್ಲಿಸೋಡೊಂದು ಇಂಗ್ಲ ಸಮಿತಿಯ ಅಧ್ಯಕ್ಷರಾಯ ನಂಚಿನ ಅನಿಲ್ ಶೆಟ್ಟಿ ಮಂಕುದೊಡಗುತ್ತು ಮೆರಡ ವಿನಯ್ ಮಂತಂದುಲ್ಲ. ಮಲ್ಲಭಟ್ಟರ ಸಹಕಾರ ಗೊತ್ತಿನಂಚಿನ ಸುಶೀಲ್ ಶೆಟ್ಟಿ ಜಪ್ಪಿನ ಮಗರು. ಜಾಗ ಕಮ್ಮಿ ಮಂಡಲ ಈ ಸೂಕ್ತ ಪ್ರದೇಶಡು ಎಂಟು ಒಂದು ಕಂಬಲು. ಶ್ವೇತ ರವೀಂದ್ರನಾಥ್ ನಮ್ಮೊಟ್ಟಿಗೊಳ್ಳೇರು. ಮರೆಗೆ ಈ ಕನ್ನಡದ 14 ವರ್ಷದ ರೈತರಿಗೆ ಸ್ವಾಗತ ಸಲ್ಲಿಕೆ ಮಾಡ್ತಿದ್ದಲ್ಲ. ನಡೆದಪ್ಪಗೂ ನಾಯಕ್ ಶೆಟ್ಟಿ ಮಾನದಿಗೆ ಸಲ್ಲಿಕೆ ಮಾಡಿಕೊಂಡು ಬಂದು ವಿನಂತಿ ಮಾಡ್ತಿದ್ದಾರೆ. ಎಸ್ ಎನ್ ಎಂಟರ್ಪ್ರೈಸಸ್ ಮಾಲೀಕರಾದ ರಾಕೇಶ್ ನಾಯ್ಕರು, ಎಸ್ ಎನ್ ಎಂಟರ್ಪ್ರೈಸಸ್ ಮಾಲೀಕರು ರಾಕೇಶ್ ನಾಯ್ಕರು ವೇದಿಕೆ ಬಂದು ವಿನಂತಿ. ಎಸ್ ಎನ್ ಎಂಟರ್ಪ್ರೈಸಸ್ ಮಾಲೀಕರು ರಾಕೇಶ್ ನಾಯ್ಕರು ನನಗೆ ಕಲೆನ ಯಜಮಾನರು ಅಧ್ಯಕ್ಷರಾದ ರೋಹಿತ್ ನಿಟ್ಟೇರ್ ನಮ್ಮೊಟ್ಟಿಗೆ ಅವರಿಗೆ ಆತ್ಮೀಯವಾದ ಸ್ವಾಗತ ಸಲ್ಲಿಕೆ ಮಾಡ್ತಿದ್ದಲ್ಲ. ಅಂಚನೆ ನಮರ್ಜಿ ದಾನಿಯರು ಕಂಬಳ ಸಮಿತಿಯ ಯಶಸ್ಸು ನಮ್ಮೊಟ್ಟಿಗೆ ಪುನಃ. ನೀರಿಡಿ ಇವತ್ತು 4 ಗಂಟೆ ಬರುವಂತಿಲ್ಲ. ಬೆಂಬಲು ಉಂಟು. ಆ ಎಲ್ಲ ಬಲದಾಗಿ ಐಕ್ಯವಾಗಿ ಜೋಕರ್ ಶಾಂತಿ ಶಾಂತಿಗೆ ಮೂರು ಒಂದು ಮಿನರಲ್ ವಾటర్ ఉండే, మినరల్ వాటర్ ఉండే నీరు. ಅಭಿನಂದನೆ ಮಾಡ್ತಿದ್ದು ಈ ಕಮ್ಮಲದ ವೈದ್ಯರ ಪ್ರಾಣಿಯೆಲ್ಲ ಏನು ಮಾಡಿದ್ದೇವೆ, ಇತರ ಪಂಪುలకు ಏನು ಮಾಡಿದ್ದೇವೆ. ಇನಿ ಮೂಕ ಪ್ರಾಣಿಗಳಿಗೆ ಪಳಗಿಸಿದ್ದು ಈ ಕನ್ನಡ ಹೋರಾಟದ ಒಂದು ಕ್ರಮಬದ್ಧವಾದ ದೇಶದಲ್ಲಿ ಕೇವಲ ಎರಡನೇ ಮೂರು ಸತ್ಯ ధర్మాన్ని వంటి వస్తుల ఈ మన్ను వేలాదుడు చూపించిన తీర్పు మంపున నಡೆ కుప్పని నుడి ಇದನ್ನು ಒರಿಯಪ್ಪರಿಯಕ ನಾಮ ಆಚರಣೆ ಮನ್ಪಲೆ ಕಟ್ಟಿನ ಒಂದು ಸ್ಥಾನಮಾನ ಹೊಂದಿರುವ ಈ ಮೂರು ಪರವೂರ್ದ ಒಂದು ಸತ್ಯಕ್ಕೆ ತಪ್ಪುಲೆ ಕಂಪಿನಲ್ಲ ಅಥವಾ ಬೊಕ್ಕಳಿ ಒಂದು ಕಂಪುಲೆ ಕಂಪಿನಲ್ಲ ಒಂದು ಕ್ಷೇತ್ರ ಅದು ಈ ಕನ್ನಡ ಕ್ಷೇತ್ರ ಅದು. ಒಂದು ಬಂಗಾರದ ಪವನ್ ಕೊರತು ಸಹಕಾರ ಮಾಡ್ತಿದ್ದಾರೆ. ಮೇರೆಗೆ ಜಪ್ಪನ ಮಗರು ಜಯ ವಿಜಯ ಜೋಡುಕರ ಕಂಬಳ ಸಮಿತಿ ಬರುವುದು ಅಭಿನಂದನೆ ಸಲ್ಲಿಸೋಡೊಂದು ಇಂಗ್ಲ ಸಮಿತಿಯ ಅಧ್ಯಕ್ಷರಾಯ ನಂಚಿನ ಅನಿಲ್ ಶೆಟ್ಟಿ ಮಂಕುದೊಡಗುತ್ತು ಮೆರಡ ವಿನಯ್ ಮಂತಂದುಲ್ಲ. ಮಲ್ಲಭಟ್ಟರ ಸಹಕಾರ ಗೊತ್ತಿನಂಚಿನ ಸುಶೀಲ್ ಶೆಟ್ಟಿ ಜಪ್ಪಿನ ಮಗರು. 12 ನಂದಳಿಕೆ ಎ. ಅಂಚನೆ ಈಶ್ವರಿ ಕನ್ಸ್ಟ್ರಕ್ಷನ್